ఒక ಊರುಂಡೆಲ್ಲ ಬಿರಿಯಾನಿ ತಿನ್ನಿಯರ ಒಂದು. ಕೃಷ್ಣ ನಮ್ಮ ಇಲ್ಲಲ್ಲಿ ನೀ ಪೆಲಕಾಯಿ ಮೂರೊಂದುಲ್ಲೇರು ಪೆಲಕಾಯಿ ಮೂರ್ನಗಕ್ಕೆಲ್ಲ ಒಂಜಿ ಗಲಾಟೆ ಪೂರ ಆವೊಂದುಂಡು. ಎನಿತ ವ್ಲಾಗ್ ಅಡ ಹಿಡ್ದು ಸ್ಟಾರ್ಟ್ ಆಪುಂಡು ತೂಲೆ ನಿಕ್ಲು. ಅಂಡ ಅಂದು ಅಂಚನೆ ಮಧ್ಯಾಹ್ನದ ವನಸ್ಸುಗೆ ರೆಡಿ ಆತುಂಡು. ಎನ್ನ ಹನಿನ ಕಾಂಬಿನೇಷನ್ ತುಲೆ. ವನಸ್ಸುಗೆ ಇನಿ ಬೇಳೆ ಸಾರು ಮಲ್ದಿತ್ತೆನಾ, ಐಕ್ ಆಲ್ ಖಾರ ಕಡ್ಡಿದೆ ತೊಂದಲ್ಲ ಮಲ್ಲ ಆಲೆಗ್ ಅಂಚ ಪೂರ ತಿನ್ಪುನ ಪಂಡ ಮಸ್ತ್ ಇಷ್ಟ. ಬೇಳೆ ಸಾರಿಗೆ ಖಾರ ಕಡ್ಡಿ ಇಜ್ಜಿಂಡ ಚಕ್ಕುಲಿ ಇಂಚ ಆಲ್ ತಿನ್ಪುನ ಅತ್ತಂದೆ ಕೃಷ್ಣಗ್ಲ ತಿನ್ಪವೊಂದಿತ್ತಾಳು. ಇನಿ ಆಲೆ ಮಸ್ತ್ ಖುಷಿ ಆತುಂಡು ಕಾಂಬಿನೇಷನ್ ಖಾರ ಕಡ್ಡಿಲ ಬೇಳೆ ಸಾರ್ಲ. ಅಂಚ ರಡ್ಡ್ ರಡ್ಡ್ ಸಲ ವನಸ್ ದೆತ್ತೊಂದೊಲು ಇನಿ. ಎಡ್ಡೆ ಆಪುಂಡು ಐನೆ ಪಾಡ್ಲೆ ಪಂಡುದು. ಬೊಕ ಎಂಡಲ ಪನೊಂದಿತ್ತಲ್ ಈರ್ಲ ಟೇಸ್ಟ್ ತೂಲೆ ಅಮ್ಮ ಅಂದ್, ಎಂಕ್ ಬೊರ್ಚಿ ಮಾರಿ ತೀಯೆ ತಿನ್ಲ ಅಂದ್ ಪಂಡೆ. ಅಂಚನೆ ಇತ್ತೆ ಇಲ್ಲಲ್ ಪೂರ ಐರನ್ ಪಾಡ್ನ ಪೊಪ್ಪನೆ ಪಂಡ ಪೊಪ್ಪ ಐರನ್ದ ಬೇಲೆಗೆ ಪೊಪ್ಪನತೆ. ಅಂಚ ಜೋಕುಲ್ನ ಡ್ರೆಸ್ಸ್ಗ್ ಬೊಕ ಮೇರ್ನ ಡ್ರೆಸ್ಸ್ಗ್ ಪೂರ ಪೊಪ್ಪನ ಐರನ್ ಪಾಡುವೆರ್. ಐರನ್ ಮಾತ್ರ ಬಾರಿ ಲಾಯ್ಕ್ ಪಾಡುವೆರ್. ಐಕ್ ಯಾನ್ ಪನೊಂದಿತ್ತೆ ಪೊಪ್ಪಡ ನನ ಈರೆಗ್ ಮೂಲೆ ಒಂಜಿ ಐರನ್ದ ಅಂಗಡಿ ದೆತ್ತ್ ಕೊರ್ಪೆ ಮೂಲೆ ಇಪ್ಪುಲೆ ಇರ್ ಇಂದ್. ಐಕ್ ತೆಲ್ತೊಂದಿತ್ತೆರ್. ಪಂಡ ಇತ್ತೆ ನಿಕ್ಲೆಗ್ ಗೊತ್ತುಂಡತ್ತೆ ಅವ್ಲು ಅಜ್ಜಿ ಅಂಚಿ ಪೋತೆರ್, ಅಂಚಾದ್ ಮೂಲು ಇಪ್ಪುನಕುಲು. ಪಂಡ ಏಪಲ ಮರಿಯಲಡ್ ಬರ್ಪೆರ್ ಇಡೆಗ್ ಕೃಷ್ಣನ ಬರ್ಡೇದಪಗ. ಸೊ ಅಂಚಾದ್ ಇತ್ತೆ ಬೈದಿನಿ. ಐಕ್ ಯಾನ್ ಪನ್ಪುನು ನನ ಎಂತು ಮೂಲೆ ಇಪ್ಪುಲೆ ಆಂಡತ ಅಜ್ಜಿಲ ನನ ಲೇಟ್ ಆವು ಬನ್ನಗ ಪಂಡುದು. ಐಕ್ ಪೊಪ್ಪ ಉಂತರನೆ ಕೇನುಜ್ಜೆರ್, ಪೋಪೆ ಪೋಪೆ ಪನೊಂದುಲ್ಲೆರ್. ಬೊಕ ನನ ಅಜ್ಜಿ ಬನ್ನೆಟ್ ಇಪ್ಪುಲೆ ಇಂದ್ ಕುಲ್ಲದಿತ್ತಿನಿ ಯಾನ್. ಎಂಕ್ಲ ಒಂತೆ ಹೆಲ್ಪ್ ಆಪುಂಡು ಬೊಕ ಖುಷಿಲ ಆಪುಂಡು ಅತೆ ಇತ್ತುಂಡ ಪೊಪ್ಪ ಅಮ್ಮ ಪೂರ. ಅಂಚ ಜೋಕ್ಲೆಗ್ಲ ಖುಷಿ ಆಪುಂಡು. ಐಕೋಸ್ಕರ ಇಪ್ಪುಲೆ ಇಪ್ಪುಲೆ ಇಂದ್ ಪನೊಂದುಲ್ಲೆ. ರಜೆ ಇಜ್ಜಿಂಬೆ ಕೃಷ್ಣ. ಒಂದು next day vlog. ಇನಿ ಯಾನ್ ಪೆಲಕಾಯ್ದ ದೋಸೆ ಮಲ್ತಿತ್ತೆ. ಕೋಡೆ ಪೆಲಕಾಯಿ ಮೂರೊಂದಿತ್ತಿರತ್ತೆ, ಅಂಚ ಐಟೆ ಚುರ್ದಿತ್ತಿದ್ದು ಪೆಲಕಾಯ್ದ ದೋಸೆಲ ಬೊಕ್ಕ ಪಡ್ಡುಲ ಮಲ್ಪುಗ ಅಂದುಲೆ ಪಂಡ ಅಪ್ಪಾಲ. ಅಂಚ ಇನಿ ಕಾಂಡೆನೆ ಲಕ್ಕದನಗ ಇನಿ ಜೋಕ್ಲೆಗ್ ಎಂತು ರಜೆ ಬರ್ಸಾತೆ. ಅಂಚ ಅದು ಕೃಷ್ಣಡ ಪನೊಂದಿತ್ತೆ ಇನಿ ರಜೆ ಇಜ್ಜಿಗೆ ಕೃಷ್ಣ ಸ್ಕೂಲ್ಗೆ ಪಿದಡುಡು ಪಂಡದು. ಕೈ ಮಾತಾಡಲಿಕ್ಕೆ ಏನಿದಿತ್ತೆ ಇನಿ ರಜೆ ಇಜ್ಜ ರಜೆ ಇಜ್ಜ ಪಂಡದು. ಬೊಕ್ಕ ಆಯಗ್ಲ ಬೆಚ್ಚ ಬೆಚ್ಚ ಒಂಜಿ ದೋಸೆ ಪಾಡ್ದು ಕೊರಿಯೆ, ಎಡ್ಡೆ ಉಂಡು ಪಂಡೆ. ಪಂಡ ನಮ್ಮ ಪೆಲಕಾಯ್ದ ದೋಸೆ ಆವಡ್ ಅಪ್ಪ ಆವಡ್ ಐಕ್ ನೆಯ್ಯಿ ಪಾಡ್ದು ತಿಂಡ ಎಡ್ಡೆ ಅತ್ತೆ, ಬೆಚ್ಚ ಬೆಚ್ಚ ಇತ್ತಿನ ಶೋಕ್ ಆಪುಂಡು. ಎಂಕ್ ದೋಸೆ ಹಿಡ್ದು ಜಾಸ್ತಿ ಅಪ್ಪನ ಇಷ್ಟ ಮಸ್ತ್ ಲಾಯ್ಕ್ ಆತುಂಡು. ಒಂಚೂರು ಅಪ್ಪಗೂ ಚೂರು ತಾರಾಯಿ ಪಾಡ್ದೆ, ದೋಸೆಗೆ ತಾರಾಯಿ ಪಾಡ್ದಿಜ್ಜಿ ಯಾನ್, ಅಂಚನೆ ಮಲ್ದಿನಿ. ಬಟ್ ಟೇಸ್ಟ್ ಮಸ್ತ್ ಮಾತ್ರ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು. ಚೂರು ಬೆಲ್ಲ ಕಮ್ಮಿ ಆಂಡ್, ಬಟ್ ಕಾಣೆ ಮಸ್ತ್ ಸ್ವೀಟ್ ತಿಂಡ್ರಲ ಆಪುಜತೆ ಹದ ಇತ್ತು, ಅಂಚ ಅದು ಲಾಯ್ಕ್ ಆದಿತ್ತುಂಡು. ಎಂಕಲ ಅಪ್ಪ ಪಂಡ ಮಸ್ತ್ ಇಷ್ಟ ಅವಲ. ಇನಿ ಪೆಲಕಾಯ್ದತ್ತ ಮಸ್ತ್ ಟೇಸ್ಟ್ ಇಲ್ಲ ಆತುಂಡು. ತಾರಾಯಿ ಪೂರ ಅವು ತಾರಾಯಿ ಇಲ್ಲದಾದ ಗೊತ್ತುಂಡು, ಒಂತೆ ನುಂಗುದಿತ್ತುಂಡು ತಾರಾಯಿ. ಅಂಚ ಅದು ಅವು ಪೆರೆನಾಗ ಒಂಥರ ಪೊಡಿ ಪೊಡಿ ತಲೆಕ ಬೂರೊಂದಿತ್ತುಂಡು. ಅಂಚದ ಅವುಲ ಮಸ್ತ್ ಟೇಸ್ಟ್ ಆತುಂಡು. ಪಜ್ಜಿ ತಾರಾಯಿ ಹಿಡ್ದು ಈ ಗೋಂಟು ತಾರಾಯಿ ಪನ್ಪದೆ ಐನೆ ನಮ್ಮ ಪೊಡಿ ಮಲ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಅಂಚನೆ ಅಪ್ಪಲ ಚೂರು ಮಲ್ತಿದ ಇನ್ನು ಹಾಟ್ ಬಾಕ್ಸ್ ಪಾಡ್ದು ಇದಿತ್ತದ ಅದಕ್ಕೆ ಪಂಡ ಒಂಜಿ ಒಂಜಿ 12 ಗಂಟೆ ಮುಟ್ಟ ಬೆಚ್ಚ ಇಪ್ಪುನ ಐಕೋಸ್ಕರ. ಅಂಚನೆ ಯಾನ್ಲ ಚೂರು ನೆಯ್ಟೆ ತಿನ್ಕಂದು ತೂಲೆ ನೆಯ್ ಬೆಚ್ಚ ಮಲ್ತೊಂದಿತ್ತು ಫ್ರಿಜ್ ದೀಪತಿ ನೆಯ್ ಮಲ್ತದ ಗಟ್ಟಿ ಅದಿಪ್ಪುಂಡು. ಅಂಚ ಚೂರು ನೀರಾವಡ್ ಪಂಡದ ಐಟೆ ಚೂರು ಚೌ ಪಂಡ ಚೂರು ನೀರಾವಡಂದು ತವತ್ತ ಮಿತ್ತ ದೀದು ಬುಡ್ತೆ ಇತ್ತೆ ತಿನ್ನೋಡು ಟೇಸ್ಟ್ ಪೂರ ಎಂಚ ಆಪುಂಡು ತೂವೊಡು ಮಸ್ತ್ ಸಮಯ ಅಂಡು ಪೆಲಕಾಯ್ದ ದೋಸೆ ಅಡ್ಡೆ ಪೂರ ಮಲ್ಪಂದೆ ಜೊತೆಗೆ ಕಣ್ಣ ಚಾಲ ಇತ್ತಿಂಡ ಮಸ್ತ್ ಖುಷಿ ಆಪುಂಡು ತಿನ್ರೆ ಅವಳೈತೆ ಬರ್ಸಲತೆ ಬೆಚ್ಚ ಬೆಚ್ಚ ತಿನಿಯರ ಮಸ್ತ್ ಎಡ್ಡೆ ಆಪುಂಡು ದಿಕ್ಕೆಲ್ದ ಅಲ್ಪ ಕುಲ್ಲೋಡು ಅಡಿದ್ರು ಮುಡು ಕುಲ್ಲೊಂದು ತಿನ್ನಾಗ ಉಂಡತೆ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ನೆಯ್ಲ ಇಲ್ಲಲ್ ಮಲ್ತಿನಿ ಆತಾ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ನೆಯ್ಲ. ಓಕೆ ಇತ್ತೆ ಒಂದು ಪಡ್ಡು ಮಲ್ತಿದ್ದು ಪಕ್ಕ ತಿನ್ಕನಮ. ಓಕೆ ನಾ ತಿಂಡಿ ರೆಡಿ ಆಂಡ್ ಬೆಚ್ಚ ಬೆಚ್ಚ ಅಪ್ಪಲ ಕಣ್ಣ ಚಾಲ ಚೂರು ನೆಯ್ಲ ಯಾನ್ ತಿನ್ನೊನ್ವೆ. ಅಂಚನೆ ಈ ಮರಿಯಲಡ್ ಏರು ಪೂರ ಪೆಲಕಾಯ್ದ ದೋಸೆ ಅಡ್ಡೆ ಪೂರ ಮಲ್ತ್ ತಿಂದಾರಂದು ಕಮೆಂಟ್ ಮಲ್ತ್ ಪನ್ಲೆ ಓಕೆನಾ. ಅಂಚನೆ ನುಂಗೆಲ್ ಮೀನು ಕಜ್ಪಿಗು ಅಮ್ಮ ನುಂಗೆಲ್ ಮೀನು ಕ್ಲೀನ್ ಮಲ್ತೊಂದುಲ್ಲೆರ್ ಕೈತಲ್ಡೆ ಮಗೆಲ ಉಲ್ಲೆ ಆಯ್ಗೆ ನಿಕ್ಲೆ ಗೊತ್ತುಂಡತ್ತೆ ಚೂರು ಬೇಲೆ ಮಲ್ಪುನಗ ಬತ್ತದ ಉಪದ್ರ ಕೊರ್ಪುನ ಜಾಸ್ತಿ ಆಯೆ ನೆರೊಂದಿತ್ತೆ ಲಕ್ಲ ಪಂಡದು. ಅಂಚನೆ ಆಯಡ ಕೇನೊಂದಿತ್ತೆ ಒಂದು ಏರು ಗೊತ್ತುಂಡ ಅಂದ್ ಅಮ್ಮಗ್ ಮನೆ ಇತ್ತಿಜೆ ಐಕ್ ಅಮ್ಮ ಬಂಡೇರು ಯಾನ್ ಪಂಡೆ ಎಂಕ್ ಅಮ್ಮ ಆವೊಡಾರು ಅಂದ್ ಐಕ್ ಅಮ್ಮನೆ ಪಂದು ಕೊರೊಂದಿತ್ತೆರ್ ಆಯಡ ಕ್ವಶನ್ ಕೇನ್ನಗ ಪೂರ ಆರೆ ಪಂದು ಕೊರ್ಪುನ ಐಕ್ ಯಾನ್ ರಡ್ಡ್ ನೆರ್ಪುನ ಆರೆಗ್ ಓದನಗಲ ಅತ್ತೆ ಯಾನ್ ದಾದಂಡ ಕ್ವಶನ್ಸ್ ಕೇಂಡ ಆರ್ ಪಂಡುದು ಕೊರ್ಪುನ ಆಯ್ಗ್ ಮೆಲ್ಲ ಹಿಂಗ್ ಗೊತ್ತಿಜ್ಜಾನಂಚ ಐಕ್ ಯಾನ್ ಪನ್ಪುನ ರಡ್ಡ್ ಜನಲ ಸರಿ ಉಲ್ಲಾರ್ ಅಂದ್ ನನ ಶಾಲೆಗ್ ಪೋನಗ ಆರೆ ನಿನ್ನೊಟ್ಟುಗು ಬರಡ್ ಪಂಡುದು ಕೊರಿಯರ ಪಂಡುದು. ನಾಚಿಗೆ ಗೊತ್ತು ಗೊತ್ತಿತ್ತು ನತಾ. ಆವಿತ್ತೆ ಉಣು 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 ಬೇಡ ಸಾರು ಬಾಡ್ ದೊಡ್ಡ ಬನ್ನಿ. ಬಯ್ಯಾನಾಗ ಚೂರು ಸಿಟ್ಟೌಟು ನಾಡಿತ್ತು ಒರೆಸುಗಂದು ಒರೆಸೊಂದುಲ್ಲೆ ಎರಡು ಮೂಜಿ ದಿನ ಆದಿತ್ತಂಡು ಅಡಿಪ್ಪೆ ಬಟ್ ಡೈಲಿ ಒರೆಸುಜ್ಜಿ ಯಾನ್ ಅದಕ್ಕೆ ಪಂಡ ಏತ್ ಕ್ಲೀನ್ ಮಲ್ತನಲ್ಲ ಜೋಕ್ಲಿಪ್ನಾಗ ನಿಕ್ಲೆ ಗೊತ್ತುಂಡತೆ ಆತೆ ಮಲ್ತಿಪ್ಪ ಬೊಕ ಇತ್ತೆ ಬರ್ಸಲ ಏತ್ ಒರೆಸುಂಡಲ ಆತೆ ಐಕೋಸ್ಕರ ಜಾಸ್ತಿ ಒರೆಸರ ಪೋಪುಜಿ ರಡ್ಡ್ ದಿನ ಕೊರ ಅಂಚ ಒರೆಸುಂಡು ಅಂಚ ಕ್ಲೀನ್ ಮಲ್ತುಗ ಮಲ್ಪುಗಂದುಲ್ಲೆ. ಬೊಕ ಸ್ಕೂಟಿ ಬುಡೋಡಿನಿ ಮಸ್ತ್ ಟೈಮ್ ಆಂಡ್ ಸ್ಕೂಟಿಲ ಬುಡಂದೆ ಯಾನ್. ಅಂಚನೆ ಈ ಕೃಷ್ಣನ ಮೂಲು ರಾಕೆಟ್ ಆವೊಂದುಂಡು ತೂವೊಲಿ ನಿಕ್ಲೆ ಆಯನೆ ರಾಕೆಟ್ ಮಲ್ತ್ ಬುಡೊಂದುಲ್ಲೆ. ಚಾರ್ಜ್ ಇಜ್ಜ. ಅಮ್ಮ ಅಮ್ಮ ನಿನ್ನ ಸ್ಕೂಟಿನ ಲಗಾಡಿ ತೆತ್ತೇರು. ಅಮ್ಮ ಒಂದು ದಾದಾ ಸ್ಕೂಟಿನ ಲಗಾಡಿ ತೆತ್ತೇರು ಏತುಂಡು 94 ಉಂಡು. ಬೀರ ಬ್ಯಾಗ್ ಬೀರವಲೇರು. ಬೇ ಗೊತ್ತುಂಡಿಯೇ ತಾನೆ. ಎಂಚಾಯ್ನ ಪೋಲಿ ಅವರ ಏರಿನ್ ಮೆಲ್ಲ ఒక ಊರುಂಡೆಲ್ಲ ಬಿರಿಯಾನಿ ತಿನ್ನಿಯರ ಒಂದು. ಅಬ್ಬಾ ಉಮಿಲ್. ರಾಕೆಟ್. ಹೌದಾ? ನಮ್ಮ ರೋಡ್ ತುಲೆ ರಾಣಿ ಮುಲ್ಪ ಫುಲ್ಲ್ ದೆಪ್ಪೆರೆ ಬತ್ತಿಪ್ಪುನಗ ಫುಲ್ಲ್ ಬರ್ಸ ಬತ್ತುದು ಇಂಚ ಆತುಂಡು. ದಿಂಚಿನ ಇಂಚ. ಆ. ಚೂಚೂರು ಅಲ್ಲಿ ವಾಪಸ್ ಬರ್ತೀರ. ನಮ್ಮಲ್ಪದ ನೇಚರ್ ತುಲೆ ಆ ಆ 92% ಇತ್ತುಂಡು. ಇಂಚ ಸ್ಕೂಟಿ ಬುಡೊಂದು ಬಟ್ ಬತ್ತೆ ಬಟ್ ದಾದ ಗೊತ್ತುಂಡು ಮಸ್ತ್ ದಿನ ಆದಿತ್ತುಂಡು ಅತೆ ಮುಟ್ಟಂದೆ. ಅಂಚ ಅದು ಕೂಡ ಶುರುಡ್ದು ಕಲ್ತಿಲೆಕ ಆವೊಂದಿತ್ತುಂಡು. ಬಟ್ ಬೊಕ ಬೊಕ ಸರಿ ಆಂಡ್ ಇತ್ತೆ ಬರ್ಸಲಾತ ಕೊನೊಯೆರೆ ಪೋಡಿಗೆಲ ಆಪುಂಡು. ಆಂಡಲ ಕೊನೊ ಕೊನೊಯೆ ಒಂತೆ ಒಂತೆ ಪೋಡಿಗೆಡ್. ನನ ಒಂಚೂರು ಬರ್ಸ ಕಮ್ಮಿ ಆಯಿ ಬೊಕ ಡೈಲಿ ಕೊನೊವೊಡತೆ. ಐಕ್ ಯಾನ್ ಪನೊಂದಿತ್ತೆ ಹನಿಡ ಯಾನ್ ನನ ಏಪ ಸ್ಕೂಟಿ ಕಲ್ಪುನನ ಏಪ ಬುಡೊಂದು ಪೋಯೆರೆನ ಅಂದ್. ಅವು ಒರ ಮನಸ್ಸುಡು ಪೋಡಿಗೆ ಕುಲ್ಲಿ ಬೊಕ ಉಂಡತೆ ಅವು ಆಪುನನೆ ಇಜ್ಜಿ. ಯಾನ್ ಫಸ್ಟ್ ಟೈಮ್ ಪಂಡ ಕೃಷ್ಣನ ಪ್ರೆಗ್ನೆನ್ಸಿಗ್ ದುಂಬು ಕಲ್ಪುನಗ ಎಂಕ್ ಪೋಡಿಗೆ ಇಜ್ಜಾಂಡ್. ಬಟ್ ಇತ್ತೆ ದಾದಂದ್ ಗೊತ್ತಿಜ್ಜಿ ಮಸ್ತ್ ಪಂಡ ಮಸ್ತ್ ಪೋಡಿಗೆ ಎಂಕ್ ಗಾಡಿ ಬುಡ್ರ. ಬಟ್ ಬುಡೊಂದು ಪೋತೆ ಮುರಾನಿಲ ಒಂತೆ ದೂರ ಬುಡೊಂದು ಪೋತೆ ಯಾನ್ಲ ಪ್ರಜ್ಜು ಪೂರ. ಐಡ್ದ್ ಬೊಕ್ಕ ಒಂಜಿ ತಿಂಗೊಲು ಗ್ಯಾಪ್ ಆಂಡ್ ಯಾನ್ ಬುಡ್ತುನನೆ ಇಜ್ಜಿ. ಇತ್ತೆ ಕುಡ ಬುಡೊಂದಿಪ್ಪುನು ನನ ಕುಡ ಪೂರ ವರ್ಸ ಕಮ್ಮಿ ಆವೊಡು ಬೊಕ ಕಲ್ಪೊಡುಂದುಲ್ಲೆ ಸರಿಟ್ಟೆ. ಓಕೆ, ಇನಿತ ವ್ಲಾಗ್ ಈತೆ ಎನ್ನ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುನೇಟ ಗೊತ್ತುಂಡತೆ. ಮಾತೆರ್ಲ ಖುಷಿ ಆದಿಪ್ಪುಲೆ, ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ. ಅಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುನ ಮಾತೆರೆಗ್ಲ thank you so much.